ಜನಕ್ಲೇರ್ದು ಬತ್ತಿನೇನು ಜನಕ್ಲೆಗ್ ಅರ್ಪಣೆ ಮಂತೊಂದುಲ್ಲ ಒಂಜಿ ಸರಕಾರಿ ಶಾಲೆನ ದತ್ತಗ್ ದೆತೊಂಡ್ರೆ ತೂವೊಂದುಲ್ಲ ಅಂದ್ ಅಂಚನ್ ಗಾರ್ಮೆಂಟ್ಸ್ ಬಂಟ್ವಾಳದ ಯಜಮಾನರು ಪ್ರಕಾಶ್ ಅಂಚನ್ ಪಂತಿರ್ ಸೋಮವಾರ ಸಂಸ್ಥೆಡ್ 20ನೇ ವರ್ಷಾಚರಣೆ ಕಾರ್ಯಕ್ರಮದ ಪೊರ್ತುಡು ಆರು ನಮ್ಮ ಕುಡ್ಲದೊಟ್ಟಿಗೆ ಪಾತಿರಿಯರು. ಬಂಟ್ವಾಳ ಪೇಂಟೆಡುಪ್ಪುನ ಪುದರ್ಪೊಯಿ ಜವಳಿ ಸಂಸ್ಥೆ ಅಂಚನ್ ಗಾರ್ಮೆಂಟ್ಸ್ಗೆ 20 ವರ್ಷ ಆಂಡ್ ಮಾರ್ನಿಮಿದ 8 ಏಲ್ಯಗಳಿಗೆಡ್ 20ನೇ ವರ್ಷಾಚರಣೆ ಮಂತ್ಯರ ಬಂಟ್ವಾಳ ಬಿಲ್ಲವ ಸಮಾಜ ಸೇವಾ ಸಂಘದ ಗುರುಕಾರ್ಯರು ಸೇಸಪ್ಪ ಕೋಟ್ಯಾನ್ ಬಂಟ್ವಾಳ ಬಿಲ್ಲವ ಸಮಾಜ ಸೇವಾ ಸಂಘದ ಗುರುಕಾರ್ಯರು ಸೇಸಪ್ಪ ಕೋಟ್ಯಾನ್ ತುಡರ್ಪುತ್ತದ ಕಾರ್ಯಕ್ರಮನು ಉದಿಪನ ಮಲ್ತಿರ ಅಂಚನ್ ಗಾರ್ಮೆಂಟ್ಸ್ ದ ಪ್ರಕಾಶ್ ಅಂಚನ್ರನ ಅಮ್ಮೇರ್ ಕೊರಗಪ್ಪ ಪೂಜಾರಿ ಅಪ್ಯ ವಸಂತಿ ಹರಿಕೃಷ್ಣ ಬಂಟ್ವಾಳ ಜಿಲ್ಲಾ ಪಂಚಾಯತ್ ಸದಸ್ಯರು ತುಂಗಪ್ಪ ಬಂಗೇರ ಸಂಜೀವ ಪೂಜಾರಿ ಗುರುಕೃಪ ರಾಮಚಂದ್ರ ಪೂಜಾರಿ ಕರಂಕಿ ಆನಂದ ಕೋಟ್ಯಾನ್ ಕೇಳ್ದೋಡಿ ಕೃಷ್ಣಪ್ಪ ಪೂಜಾರಿ ಮಾಯಿಲಮನೆ ಪ್ರಕಾಶ್ ಅಂಚನ್ ಶೇಖರ್ ಅಂಚನ್ ಪುರುಷೋತ್ತಮ ಅಂಚನ್ ಪಾಲ್ಗೊಂಡಿರು. ಈ ಪೊರ್ತುಡು ಪ್ರಕಾಶ್ ಅಂಚನ್ ನಮ್ಮ ಕುಡ್ಲದೊಟ್ಟಿಗೆ ಪಾತಿಡ್ದು ಜನಕ್ಲೆರ್ದು ಬತ್ತಿನೇನು ಜನಕ್ಲೆಗ್ ಅರ್ಪಣೆ ಮಲ್ತೊಂದುಲ್ಲ ಒಂಜಿ ಸರಕಾರಿ ಶಾಲೆನ ದತ್ತಗದ ತೊನೆರೆ ತೂವೊಂದುಲ್ಲ ನನಲಾದ ಸಮಾಜ ಸೇವೆ ಮಲ್ಪರೆ ದೇವಿರು ಕಾತನೊಡೊಂದು ಪಂಡೆರು. ಅಂಚನ್ ಗಾರ್ಮೆಂಟ್ಸ್ ಸಂಸ್ಥೆ ಆರಂಭವಾದ ಸುಮಾರು 20 ವರ್ಷ ಆಂಡ್ 20 ವರ್ಷ ಸತತವಾದ ಜನಕನ ಪ್ರೀತಿನ ಗಳಿಸೊಂದು ಇನಿ ಸಂಭ್ರಮಾಚರಣೆ ಎಂಗಲುಲ್ಲ ನನ್ನ ದುಂಬುಗುಲ ಇಂಚಿನ ಈ ಸಂಸ್ಥೆಡು ಎಡ್ಡೆ ಲಾಭದಾಯಕನ ಬತ್ತಿನೇನು ಎಡ್ಡೆಂದಿನ ಜನಕಲು ಕೊರ್ನೇನು ಜನಕಲಿಗೆ ಕೊರ್ಪುಣ ಅಂಚಿತ್ತನ ಒಂದು ಶಾಲೆಯನ್ನು ದತ್ತು ಸ್ವೀಕಾರ ಮಂತದ್ದು ಅಂಚಿತ್ತನ ಪುಣ್ಯದ ಬೇಲಿಗೆ ಎಂಗಲು ಪಾಡ್ದ ನನ್ನ ದುಂಬುಗುಲ ಮಾತ ಈ ಸಂಸ್ಥೆಗೆ ಸಹಕಾರ ಮಾತೆರಳ ಕೊರಡು ಪಣದ ವಿನಂತಿ ಬಂದೊಂದು ನಲ್ಲ ದೇವಿಯರೆಂಗಲ ಎಡ್ಡೆಡ್ಡೆ ಅಂಚಿತ್ತನ ಈ ಸೇವೆ ಮನ್ಪರ ಅವಕಾಶ ಮಂತು ಕೊರಡು ಪಣದ ವಿನಂತಿ ಬಂದು ಶೇಖರ ಅಂಚನ್ ಪಾತಿರ್ದು ಗಿರಾಕಿ ದೇವಿರ್ಲೆನ ಅನುಗ್ರಹ ಹೊಟ್ಟು ಸಮಾಜ ಸೇವೆಲ ಮಲ್ಪರೆ ಸಾಧ್ಯ ಆತಂಡು ತೀರ್ನಾಥ್ ಸಮಾಜ ಸೇವೆ ಮಲ್ತೊಂದುಲ್ಲ ನನಲಾದ ಸೇವೆ ಒದಗಾಯರೆ ದೇವರು ಇಂಬು ಕೊರಡೊಂದು ಪಂಡಿರು. ಗ್ರಾಹಕ ದೇವರನ್ನ ಮಾತಿರಲ್ಲ ಈ ಸಾಕಾರೋಡು ಪ್ರತಿಯೊರಿಯಲ್ಲ ಒಂಜಿ ಎಂಕ್ಲೆಗ್ ಕೊರನಂಜಿನ ಸಾಕಾರೋಡು ಇನ್ನು ಯಶಸ್ವಿ ಆದ ಎಂಗ್ಲನ 20 ವರ್ಷದ ಫೋನುಲ್ಲ ಅಂಚ ಗ್ರಾಹಕರು ಪ್ರತಿಯೊರಿ ಗ್ರಾಹಕ ದೇವರಲ್ಲ ಇಂಚೇನೆ ಎಂಗ್ಲಿ ನನಾದ ಸಾಕಾರ ಕೊರೊಂದು ಎಂಗ್ಲು ಮನ್ಪುನಂಚಿನ ಸಮಾಜಮುಖಿ ಕೆಲಸಗಳ ಅಂಚ ಅಕ್ಲು ಕೊರನ ಸಾಕಾರ ಇನ್ನು ಎಂಗ್ಲಿಗೆ ಶಿಕ್ಷಣ ಸಂಸ್ಥೆ ಶಿಕ್ಷಣ ಧಾರ್ಮಿಕ ಕ್ಷೇತ್ರ ಪ್ರತಿಯೊಂದು